ಜನ ಪಪ್ಪನ ಅಮ್ಮ ಮಾತು ನಿಂತೇರು ಆರು ಉನಾಡು ಇದು ಎಂಚಿ ನೆನಪಾಳ್ತೀನಿ ಏನೊಂದು ವಾನನ್ನೆ ತಾರಾಗ ಇದರ ತಿನ್ನ ಸರಿ ಹಾಕುದ ಅವು ಗೊಂಬರ ಅವು ಪನಿಗಪ್ಪೆ ಇಲ್ಲ ಹೌದಾ ಅಂಚ ಕಿನ್ನಿ ಕುಕ್ಕ ಕಿನ್ನಿ ಕುಕ್ಕ ಕುಕ್ಕ ಕಂಡು ಹಲೋ ಫ್ರೆಂಡ್ಸ್ ಎಂಚೆಲ್ಲರ ಪೂರ ಶನಿವಾರ ರಾತ್ರೆಗೆ ವ್ಲಾಗ್ ಮಲ್ತೊಂದುಲ್ಲೆ ರಾತ್ರಿ ಪಂಡ ಬೈಯಾಗ ಮೆಗ್ದಿ ಜೋಕುಲು ಪೂರ ಬೈದೆರು ಅಂಚ ಬೊಕೊಂತೆ ಬ್ಯುಸಿ ಆಯ ಇದು ಬೊಕ್ಕ ನೈಟ್ ಅನ್ನೋದಂತ ವ್ಲಾಗ್ ಸ್ಟಾರ್ಟ್ ಮಂತೆ ಈ ವ್ಲಾಗ್ ಎಲ್ಲೆ ಮುಟ್ಟ ಕಂಟಿನ್ಯೂ ಮಾಡೋದಿಪ್ಪುಂಡು ಜೋಕ್ಲನ ಕೆಲವು ಗೊಬ್ಬು ಅಂಚನೆ ಮೂಲು ಪೂರ ಕಾಮಿಡಿ ಪೂರ ಒಂದಿತ್ತು ನಂಚಾನ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ಮೂಲು ಇಲ್ಲಿಯ ಕಿನ್ನಿ ಮಾತಿರಗ್ಲ ನೀರು ಬರ್ಪ ಒಂದುಂಡು ಐಕಿನ ಏರ್ಲ ಕೊಂಡಟ ಮಕ್ಳಿದ್ದೀರ ಈಗ ಬಲಿ ಬರೋದುಂಡಲ್ಲ ಏರ್ಲೆಪ್ಪರು ಕೊಂಡಟ ಜಾಸ್ತಿ ಆತನ ಮೊಕಲ್ಲ ಐಕ್ಯ ಎಂಚ ಮಲ್ಪುನು ಸಿಂಬಾ ಸಿಂಬಾ ಇತ್ತು ಬರ್ರೆ ಅಪ್ಪು ಜೈಕಲ್ಲ ಪಪ್ಪಾಯ ತಿನ್ಪುನಾಂಡ ಏಪಲ ಪುಲ್ಲ ಕಾಂಡೆ ತಿನ್ಲ ಜೋಕ್ಲೆ ಪುಲ್ಲ ಕಾಂಡೆ ಪಪ್ಪಾಯ ಕೊರ್ಲ ಮೆಜ್ಜಿಲೆ ಪನ್ಪ ಹೊಟ್ಟೆ ಹುಳೈಕ್ ಬಾರಿ ಎಡ್ಡೆ ಮೆಡಿಸಿನ್ ಪಪ್ಪಾಯ ಅಂಚೆ ಯಾನ್ ಕಾಂಡೆನೆ ಕಟ್ ಮಲ್ತು ಮುಲ್ ಕೊರ್ತೆ ಜೋಕುಲು ತಿನಿಯರಕ್ಕೆ ಏನುಜ ಅಂಡ ಯಾನ್ ಒತ್ತಾಯಡ್ ಜೋಕ್ಲೆ ತಿನ್ಪ ಒಂದುಲ್ಲೆ ನಿರ್ದೋಸೆ ಹತ್ತು ಪುಂಡಿ ನಿರ್ದೋಸೆ ಹೊಡಿತ್ತಲ್ಲ ಕಾಂಡೆ ಕಾಂಡೆ ಹೆಸರು ಸೈಕಲ್ ಇನ್ನು ಮಸ್ತ್ ನೀರಾತನ್ ಕಡೆತಿನ ಇದು ನಾನು ಇಂಚ ಮಾಜ ಅವ್ನು ಕಮ್ಮಿ ಪುಂಡಿ ನನ್ನ ಮಾಜಾನ ಸಾಫ್ಟ್ ಆಫ್ ಜಾಗ್ರತೆ ಇರ್ದದ ಪುಣ್ಯ ಕಜಾವದೆ ಪುನಃ ಪತ್ತೊಂದು ಅಂದ ಕೋಡದ ಸೊಪ್ಪಾಟದ ಶೇ ಹಾಯ್ ಕಿನ್ನಿ ಕಿನ್ನಿ ಕೂಚುವರೆ ಈರೆನಿ ಕೂಚುವರೆ ಅಮ್ಮ ನಕಲು ಪಾಡೆ ಇದು ಅಮ್ಮನೊಟ್ಟಿ ಕೂಚುವರೆ ಕುರು ಹಾಕೊಂಡು ಕೂಚುವರೆ ಅಂದ ಪಿಜಿನುಂಡು ಜಾಗ್ರತೆ ಅಂದ ಜಾಲ್ಡಿಡಿ ಪಿಜಿನುಂಡು ಪಕ್ಕಿಲು ಮೋಜಿ ಒಂಜೆ ಗೂಡುಡು ಬದಕೊಂದುಂಡುಗೆ ಪಲ್ಲೆ ಐಟ್ ಮೋಜಿ ಐಟ್ ಒಂಜಿ ಕಿನ್ನಿಗೆ ಪಲ್ಲೆ ಇಂತ ಕಣ ಅಂತಾರ ಹಂಗೆ ಬಿಡ್ಲೆ ಕುರ್ತೇನೆ ಹಂಗೆ ಬಿಡ್ಲಿ ಹೋಟೆಲ್ದ ತಿಂಡಿ ತಿನ್ನದೆ ಸುಮಾರು ಟೈಮ್ ಆಂಡು ಹೋಟೆಲ್ದ ತಿಂಡಿ ಬ್ರೇಕ್ಫಾಸ್ಟ್ ಮನ್ಪುಗ ಅಂದ್ ಮೆಗ್ದಿ ಪಂಡಲ್ ಅಂಚ ಅಲ್ಲಿ ಕೆಲವು ಪೂರ ತಿಂಡಿ ಕನದಲ್ಲ ಅಂಚ ಎನ್ನ ಪುಂಡಿ ಅಲ್ಪನೆ ಒರಿದುಂಡು ತಿಂಡಿ ಪೂರ ತಿಂದಾದ ನನಗೆ ಜೋಕುಲು ಗುಡ್ಡೆ ಪೋಯಿ ಪಂಡ ಬೇಲೆ ಉಂಡು ಆಂಡಲ ಜೋಕುಲು ನೊಟ್ಟಿಗಂತೆ ಗುಡ್ಡೆಗೆ ಬರ್ಕಾನ್ ಬತ್ತೀನಿ ಚಾಕು ಪುಂಡಿ ಮಲ್ತಿನ ಅವಲೇ ಉಂಡು ಆಲು ಹೋಟೆಲ್ ಸುಮಾರು ಸಮಯ ಉಂಡು ತಿನ್ನಂದೆ ಬಂದು ಹೋಟೆಲ್ದ ಸುಮಾರು ಪಾರ್ಸಲ್ ಕಂತಲ್ಲ ಅಂಬಡೆ ಬನ್ಸ್ ಕೊಜಪ್ಪಜಿಲ್ ಒಕ್ಕ ಪಲಾವು ಅಂಬಡೆ ಪಂಡನ ಅಂಚಪುರ ಅಂಚ ಪುಂಡಿ ಅವಲೇ ನನ್ನ ಗುಡ್ಡೆ ಪೋದು ಪುಂಡಿ
చూడు భలే భలే అంతట్టు భలే అత దియ్యంది ఎన్న చెప్పాలి పాడుంది ఓటేగిరు ఎన్న చెప్పాలి పొసత్తు ఎన్న ఇర్నా ఏర్పండి ఇర్నా అంది ఎన్నతే దియ్యా అప్పుడు ఇల్లు అడిచిక్కోరియనా అయితే చడ్డి దొడప్పన చెప్పాలి ఎన్న ಚಡ್ಡಿ ದೊಡ್ಡಪ್ಪನ ಚಡ್ಡಿ ದೊಡ್ಡಪ್ಪನ ಚಪ್ಪಲಿ ಎನ್ನ ದಾದಿದೀಯ ಇರು ಓಯ್ ಇದು ಸೋಕುಂಡು ಚಪ್ಪಲಿ ಅಂಬೆ ಬೊಕ್ಕ ನೀರು ಅಂತಾರೆ ಬೇಲೆಜ್ಜ ನಾನು ಫುಲ್ ಗುಂಡಿ ಅಂಡದ ಬಗಿಂಚ ತಿರ್ಗ್ಯಾರಿಚ್ಚಿ ಬೊಕ್ಕ ಪುಂಡಿ ಅಂದು ಉಂಡು ಅವು ಎಲ್ಲಿ ಬೀಲಜ್ಜ ನೀನು ಮತ್ತೆ ನಮ್ಮ ಪೊಲೀಸರಿಗೆ ಲಾಕ್ಡೌನ್ ಡೇಟ್ ಸುತ್ತೊಂದು ಬನ್ನೊಂದು ಒಂದು ಇಜ್ಜಂಡ ಪೊಂಗಾರದ ಡಾಬಣ ಪತ್ಲೆ ఒక అవులెత్తిన మాస కోరింది నాకు ఇందు కోరి ఎంచిన కాటు కోరి తెగించిన పుదరుండి పుండదే పుండదే అని పొడిచి కలుక్కోడిచి నీకు కలుక్కుండావు ముళ్ళు గుండి నిక్కే ఏరియా అలా గ్రౌండ్ లాగా మలుతుంది మండ రోండియా భారీ కలుక్కుంటుంది నీకు పాడినా విలత్తు ಅಲೇ ನಾವಿಲ್ಲಿ ಬಿಡ್ಪದಿನಿ ಅಲೇ ಗರಿ ಬಿಡ್ಪದಿನಿ ಅಲೇ ಒಂಜಿ ಗರಿ ಬಿಡ್ಪದಿನಿಯಾ ನಾವಿಲ್ಲಿ ಕಾಂಡ ಪಕ್ಕಿನ ಮುಜ್ಜಿಬನ್ ಅಂತಲ್ಲ ಈ ಮೊಬೈಲ್ ಕವರ್ ATM ದಾಯ್ದಿತ್ತೀನಿ ಗೊತ್ತಜ್ಜಿ ಏ ಬುಡ್ನು ಬುಡ್ನ ಅಯ್ಯೋ ಬುಡ್ಪದಿತ್ತು ನಲದೇನು ಮಲ್ತಿಂಡಿದೆ ಇನ್ನೇನಿಕ್ಲೆ ಕಮೆಂಟ್ ನಾವಿಲ್ದ ಗರಿ ಏರ್ ಮಾತ ಬುಕ್ಕುಡು ನಾವಿಲ್ದ ಗರಿ ದೀತಾರ ಕಮೆಂಟ್ ಮಲ್ಪ್ಲೆ ಕೋಡೆಯರ ಪಂಚೆ ಅಣ್ಣನ ಗಡ್ಡನ್ ಕೊರಿಯಾರ ಕಮೆಂಟ್ ಗಡ್ಡ ಬುಡ್ಡ ದಾದ ಪಂಚೆ ಕಮೆಂಟ್ ಅಲ್ಪ್ಲೆ ನಿಕುಲ್ ಬಾತ ಬರಚ್ ಅವು ಬಾವಾಗು ದಿಯರ್ ದಿಕ್ಕುಣ ನಾಮೆಟೆ ಅತ ಬೊಚ್ಚಿ ದಕ್ಷಾಚಿ ಪೋರ್ಚಿ ಬಾಡ್ದಿನ ಮಣ್ಣು ಬುಡ್ಚಿ ಪೋಯ್ನ ಮಾಮೆಟೆ ಪೋಯ್ ನಾವಿ ಗರಿ ಬಿಡ್ಕೋಜಿ ಇರೇನು ತಟ್ಟಿನ ಅಂದಾಲ್ ಮಲ್ಲಾತು ಜಾಲ ಪನ್ನಂದೆ ತಟ್ಟಿನ ಶೇ ದೊಡ್ಡಪತಿರ್ತು ಬೂರ್ವೇರ ಅಂದು ಕಾಡು ಮಲ್ಲಿಗೆ ಬೊಕ್ಕೊಂಜಿದೆ ಕಡೆ ಕೆಂಪು ಅಲ್ಲದೆ ಅಲ್ಲ ಅಲ್ಲ ಮೂಲೆ ಉಂಡಾಣ ಬುಡ್ಪೌಜಿ ಅಂದ್ಲೆಂಬ ಕೂಡ ವಾರ್ನ ಪಾಡ್ನು ಐಕ್ ಮನಸಾವಡ ಅಂದ್ ಗರಿ ಬಿಡ್ಪೋಡ ಅತ ಐಕ್ ಮನಸಾವಡ ಅಂದ್ ಗರಿ ಬಿಡ್ಪೋಡ ಅತ ಆ ಕಲರ್ ಡ್ರೆಸ್ ತಿಕ್ಕುಜತ ಭಾರಿ ರೇರ್ ಅತ ರಡ್ಡ್ ನಾಲ್ ಆಜಿ ಎನ್ಮ ಪೊಂಡುಲು ಒಂಜಾಣ ಮುಟ್ಲೆಂದೆ ಅಲ್ಲೇಕ್ ನಾಚಿಗೆ ಹಾಕುನ್ಗೆಲೆ ಅಲೆ ಅಲೆ ಮುಚ್ಚಿಲ್ಲ ಬಲೆ ಮೆಲ್ಲ ಮುಟ್ಲೆ ಅಲೆ ನಮ್ಮ ಟ್ಯಾಂಕ್ ಇತ್ತು ಎಬೆ ಮಾಸ್ಟರ್ ರಾಂಗ್ ರಾಂಗ್ ಕಲ್ಪವೇರು ಪಕ್ಕಿಲು ಮೂಜಿ ಗುಡುಗು ಲಂದಲ್ಲಗೆ ಈರ್ ಶುರು ಬನ್ಲೆ ಎಂಕ್ಲೆ ಬಕ್ಕ ಮಾಡ್ಪಾಲೆ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಉಂಡೊಂದುಲ್ಲಗೆ ಉಂಡೊಂದುಗೆ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಉಂಡೊಂದುಲ್ಲಗೆ ಐಕ್ಕು ಒಂಜಿ ಕಿನ್ನಿ ಐಕ್ಕು ಒಂಜಿ ಎಲ್ಲ ಕಿದ್ದಿ ಪಕ್ಕಿ ಚಡ್ಡಿ ಜಾರ ದಾಯ ಹಿಡ್ದು ದಿಯ ಸರಿ ಪನ್ಪಲ್ಲ ಈ ಮಾಸ್ಟರ್ ಬಜಿ ಇಂದುದೆ ಡೋಂಗಿ ರಾಂಗ್ ರಾಂಗ್ ಕಲ್ಪ ಅವನು ಈರು ಸರಿ ಪನ್ಲೆ ಮಗ ಕಾಂಡೆ ಪನ್ ಅಂತಾರತೆ
ಪಕ್ಕಿಲೆದ ಸ್ವಾಸಾಯ ಮೀಟಿಂಗ್ ಅವನುಂಡು ಅಲ್ಲ ಸಂಡೇ ಮೀಟಿಂಗ್ ಅವೇ ಬಾರಿ ಗಲಾಟೆ ಒಂದುಂಡು ಅಲ್ಲ ಏರ ಲೋನ್ ಕಟ್ಟದಿದ್ದಾರ ಅಂದು ಅಲ್ಲ ಬಾರಿನೇ ನಾಳೆ ಪಕ್ಕಿಲ ಕರೆದು ಕರೆಕ್ಟ್ ಕಲಿಸಿ ಅಭ್ಯಾಸ ಮಾಡಿಕೊಂಡು ಬರಬೇಕು ನಾಳೆ ಆಯ್ತಾ ಪಕ್ಕಿಲು 3 ಆಯ್ತಾ ಪಕ್ಕಿಲು ಏಯ್ ಪಕ್ಕಿಲು 3 ನಾಳೆ ಅಮ್ಮ ನಾನು ಕರ್ಕೊಂಡು ಹೋಗ್ಬೇಕಾ ಅದೇ ನಾಳೆ ಎಕ್ಸಾಮ್ ಉಂಟು ಬೇಗ ಬರಬೇಕು ಆಯ್ತಾ ಪಕ್ಕಿಲು ಮುಜಿ ಎಕ್ಸಾಮ್ ಕೊರಿರು ಫುಲ್ ಪದ್ಯ ಕಲ್ಪ ಇರ ಅತ್ತು ಆರು ಫುಲ್ ಪದ್ಯ ಕಲ್ಪ ಇರ ಒಂಜಿ ಪ್ಯಾರಾಗ್ರಾಫ್ 7 ಗಂಟೆಗೆ ಬರಬೇಕು ಆಯ್ತಾ ಏ ಗುಡ್ಡು ಇದು ಸಹ ನನ್ನ ಅಪ್ಪ ನನ್ನ ಕರಿತೇನೆ ಸ್ಟೇಜ್ ಪ್ರೋಗ್ರಾಮ್ ಹಾ ಇತ್ತೆ ಆರಾಯ್ ಬೊಕೇರು ಬೊರ್ಚಿ ಪದ್ಯದಿ ಓಡ್ಸಿ ನಿಕ್ಕುಲು ಆಯ್ತ ಮಲ್ಪುಲು ಮೂಲ ಇಲ್ಲ ನನ್ನ ಪೋದು ಸುಮಾರು ಕಜ್ಜೆ ಉಂಡು ಮುರಣ್ಣು ನೇಮದ ಬುಲ್ಲೆ ಪಿಕ್ಚರ್ ತಿರುವ ಕಂಚೇನೆ ಪನ್ಪುನೋ ನಿಕುಲ್ 4 ದಿನ ಚಿತ್ರಾಪುರ ಪೋದು ಕುಲ್ಲೆ ಕೇಂಡೆರಡ ಯಾರಿಗೆ ಕಜ್ಜೆ ಉಂಡು ಪನ್ಲೆ ಮೆರಗಿಂಚಿನ ಅವು ನೇಮದ ಬುಲ್ಲೆಡ ಬೊಡೆದಿನಿ ಕಡುಪುರುವೆ ಐಕ್ ಮೇರು ಪನ್ಪು ನಿಕುಲ್ ಜನ ಪೋಲೆ ಮೋನನ್ನ ರಿಕ್ಷಾ ಪನೋಡ ಪನ್ಪುನು ಓಡೆಗೆ ಊಲ್ತ ಗೌರ್ಮೆಂಟ್ ಬುಲೆಟ್ ಮಡಿಕೇರಿ ಅಂದದೆ ಓಲ ರಡ್ಡೋಡ್ಸೋಡ್ದಿಂಚು ಓಡಲ ಪೋತುಜಿ ಲಾಕ್ಡೌನ್ ನೋಡ್ದಾತ ಮಶ್ರೂಮ್ ಅತದೆ ಆಯ್ತ ನಡುತ್ತ ತಿರ್ಲುಡತ ಇಂದದ ಪೊಡಿ ಎನ್ನ ಮದಿಮೆ ಪಾಡ್ದು ನತೆ ದೂರುಗು ಇಂದ ಕೈ ಹಾ ಹೌದೇ ಇಂದ ಕೈ ಪಾಡೋಡೆ ನಿಕಲ ಪಾಡ್ದು ಜತ ಮೊಕಲು ಹಳ್ಳಿ ದಾಕುಲ್ಗೆ ಮೊಕ್ಲೇ ಪಾಡ್ದುಜಿ ಮುಹೂರ್ತಾಗಿ ಇಂದದ ದೊಂಪ ತೇರೆದ ಏ ಜೋಕುಲ್ ಮುಟ್ಟಂದೆ ತೇರೆದ ಬಾಪುಂಡು ಮುಟ್ಟರ್ಚಿ ಮೆರ್ನೆ ಏಪಲೊಂಜಿ ಪಾಟದೆ ಅರ್ಧ ನಿಪ್ಪೆತ್ತೆಂಚ ಗುಡ್ಡೆಡ್ ಮೇಲೆ ಬಜಿ ಕೊರಂಗು ಪುಳೆತ ದಾಯಿಗವು ಕಂಡಡ್ಲ ತೌದಾಯೆ ಪೆತ್ತ ಮುಟ್ಟುನದ ಆಯ್ತಾ ಪಿರಾವ್ ಸ್ವಾಮಿ ಅಲ್ಪ್ಲೆ ಪೋಲೆ ಪೇರೆತ್ತಿನ ಪೋಲೆ ಅಟ್ಲೆ ಪೇರ್ ನಿಕ್ಲೆ ಬುಡ್ಪುಂಡವು ತಾಡು ನಾನು ಅದು ಅನ್ಲೆ ಪಿರಾವ್ ಸ್ವಾಮಿ ಅಲ್ಪ್ಲೆ ಲೋನ್ ಪೆತ್ತವು ಲೋನ್ ಹತ್ತಿದೆವು ಇನ್ಸೂರಾನ್ ಈಗ ಡೌಟ್ ಅವೇ ಅವು ಪೋಪುಂಡು ರೈಲ್ ದಲಕ ದ ದ ದ ದ ದ ದ ದ ದ ದ ಬಚ್ಚಿದು ನಂದು ದ ದ ದ ದ ದ ದ ದ ದ ದ ಬಾ ದ ದ ಅವು ಅಕಲತೆ ಬಟನ್ ಅಕಲತೆ ಬಾ ಹಾ ಇಂಚ ಮುಟ್ಟೋಡು ಪಿರಾವು ಶಾಮಿ ಪನೋಡು ಮುಟ್ಲೆ ಆಯ್ತು ಒಂಜಿ ಪರಂದು ಕರೆದೋಡು ಬೊಕ ದಾಲ ತಿನ್ರೆ ಕೊರ್ನಾಗ ಒಂಚೂರು ಬೆಲ್ಲ ಪಾರ್ದು ಕೊರೋಡು ಪೆತ್ತಾಗ ಯಾನ್ ದುಂಬು ಕೊರೊಂತೆ ಶುಕ್ರ ಕೊಡಪು ನಿಂಚಲ್ಲ ಕುರುಂಗ ತೈಕ್ಯತೆ ಪನ್ಪಿನ ಎರುತ್ತ ಬೇನೆ ಕಕ್ಕೆ ಗೊತ್ತುಂಡ ಪೇನ್ ತಿನ್ನತ್ ಗಾಯ ಎತ್ತನಲ್ಲ ಅಂಚೆನೆ ಆ ಚೆಂಬುರ್ದು ಜಸ್ಟ್ ಕೈ ಪಾಡ್ಲೆ ಇರೇನು ಫುಟ್ಬಾಲ್ ಲಾಕ ತೋರ್ಪುಂಡು ಎಜ್ಜೆ ತುಲ್ಲೆ ಚೊಂಬತ್ತು ಸ್ಕ್ವಾಡ್ ದೇ ಸ್ಕ್ವಾಡ್ ಅತ್ತಿ ಅವ್ರ ರೇಡಿಯಾ ಸ್ಕ್ವಾಡ್ ಲತ್ತದ ರೇಡಿಯಾ ಬಾರೆ ತುಂಗೆ ಬಾರೆ ಬಾರೆ ನೀರೇ ಪಾಪಯೇ ಅತೆ ಪಾಪ ತೆಂಜಿಲ್ಲ ಕಡೆ ಕೈ ಕಂಜಿ ಅತೆ ಎಂಕ್ ಬಾರಿ ಆಸೆ ಅವು ತಿನ್ಪುಂಡ ಎಂಕ್ ಸಾಂಕ್ಯಾರ ಆಸೆ ತನೇನೆ ಕಮ್ಯುನಿಸ್ಟ್ ಪಾಡೊಡ್ಚಿ ಅಂಚ ಮಾತ ತಿನ್ಪುಜವು ದಡ್ಡಲ್ ತಿನ್ಪುಣ ಅಂದು ಈಟು ತಿನ್ಪುಜಿ
ಕೆಲವು ಪೂರಲ್ಲ ತಿನ್ಪ ಆ ಪಜಿರ ಒಂಚಿನ ಪಜಿರ್ ಪಾಡ್ಲೆ ಕೆಲವು ಪೂರಲ್ಲ ತಿನ್ಪ ಕಾರಿಗೆ ನಿಜ ಬುದ್ದು ಬಂದು ಅವು ಅದು ಲೈಸೆನ್ಸ್ ಮಾಡ್ತದೆ ಬಂದು ಬಂದು ಅವು ಪಜಿರ್ ತಿಂದಿಲ್ಲತೆ ಅವು ಲೈಸೆನ್ಸ್ ತಾನೆ ಖಾಲಿ ಇಜ್ಜತ್ತಾಗಲ್ಲ ಸ್ಮಗ್ಲಿಂಗ್ ಆಗ್ತಾವೆ ಬಚ್ಚುಂದಿಲ್ಲ ತಾನೇನಾ ಅವು ಸೇಂಕೆ ತೆಕ್ಕೊಂಡು ದೊಡ್ಡ ಅಲ್ಪ ಎದುರತ್ತು ನಾನು ಮುಲ್ಪ ಮಲ್ಪೊಡು ಸ್ವಾಮಿ ಎಡ್ಡೆ ಲಕ್ಷ್ಮಿ ಉಪ್ಪು ನವುಲು ಸ್ವಾಮಿ ಅಲ್ಪ ಪಾಪ ಪೆತ್ತ ಮನಿ ಪೂಜಿ ದಾ ಅಂದು ಏರ್ನೆಲ್ಲ ತಗೊನಕುನು ಜಾತದೆ ನಾಳಿದ್ರೆ ಆಯ್ತಾ ದಾ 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 ಚಿನ್ನ ಪಜೀರ್ ತಿನ್ಪುಂಡಲ್ಲೇ ಪಲ್ಪುಲ್ದರಲ್ಲೇ ಮೂಲೊಂಜಿ ಉಂಡು ಸ್ಕ್ವಾಡ್ ಸ್ಕಾಡ್ ಬಂದದ ಅದು ಅಲ್ಲ ತೋಜ ಸ್ಕ್ವಾಡ್ ಕೆಬಿಟ ಕೆಬಿಟ ಹತ್ತು ತರೆಟ್ಟು ಮಂಗಿ ದುವೆಂದ ಇಂದೇನೆ ಪಣ್ಯ ಸ್ಕ್ವಾಡ್ ಹೌದಾ ಅಲ್ಲ ಎಂದು ಎರಡು ಕಿಲೋ ಬೇಕಂತ ವೈಟ್ ರೈಸಾ ದನ ಎಷ್ಟು ದನ ಬಿಟ್ಟೊಡ್ಸಿ ಏಯ್ ಜಪ್ಪದೆ ಜೋಕಲ್ನ ಮೇಲೆಲ್ಲ ಆಗಿವೆ ಪೂರ ಮೂಲ್ ಸೇರ್ದೇರು ಸರ್ವೇರು ಹಾ ಬಂಜುಡೆ ಬತ್ತು ಹೋಯ್ತೆ ಬಾಲದ ಅಕ್ಲೆಗ್ ಇಜನ ಮಾತ್ರ ತಂಗಿ ತಂಗಿಂದು ನರಳಕ್ಕಿನಿ ಕೆಂಪಾಯಿನಿ ಒಳಗ ಬೊಕ್ಕ ಮಾಸ ಕರ್ಪಣ ಬರ್ಚಾವೆ ಕಾಲಿ ತಾರಾಯ್ದ ಪೂ ಕೊರ್ಕಾಯದು ಕಾಲಿ ತಾರಾಯ್ದ ಪೂಟು ನೋಟಾಯ್ ಉನಾಡು ಇಂದು ಎಂಚಿ ನೆನಪಾಲ್ತಿನ ಅಂದ ಎನ್ನೊಂಜಿ ಇಂದು ಮಲ್ಪದೆ ನೀಕ ಐಬ್ರೋ ಆಪುಜತ ಶೇಪು ಐಬ್ರೋ ಇದ್ದುಂಡೆ ಮಸ್ತ್ ಬಾಲ ಈ ಆರು ನಿನ್ನ ಈ ಎನ್ನ ದಾದ ಗೊತ್ತುಂಡ ಅಂದು ಅವಳೊಂಜಿ ರಡ್ಡು ಕುಜಲ್ ಎಂದು ಆತುಂಡು ಎಂಜ ಗೊತ್ತುಂಡ ಸೂಡಿ ಕಟ್ಟುದನು ಒಂಥರ ಪಿಜಿಕೆಲಕ್ಕ ದಾದ ಗೊತ್ತುಜಿದೆ ಪಿಜಿಕೆಲಕ್ಕೊಂಡ ಅವೇನು ಕಟ್ ಮಂದೆಪ್ಪು ಓ ಕಿನ್ನಿ ಅವೆಂಚಿನ ಕೈಟ್ಟು ಎಂಕೊಂಜಿ ತಿಕ್ಕುವ ಒಂಜಿ ಕೊರಿಯಲ್ಲ ತೆಕ್ಕು ಒಂದು ಕೊಟ್ಟತ್ತಲ್ಲ ಒಂದು ಕೊಟ್ಟಾಯ್ತಲ್ಲ ಅದಕ್ಕೆ ಇನ್ನೊಂದು ಕೊಡುದಿಲ್ಲ ಎಂಕೊಂಜಿ ತಿಕ್ಕುವ ಅಲ್ಲ ತಿರ್ಗುದು ಗುಲ್ಲಿನಿ ಅಂಚ ದೊಡ್ಡ ಮಗರಂದೆ ಕುಲ್ಲುನ ಜೋಕುಲು ಕಿನಿ ಎಂಕೊಂಜಿ ಕಿನಿ ಎನ್ನ ಫೇವ್ರೆಟ್ ಬಿಸ್ಕಿಟ್ ಕಿನ್ನಿ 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 ಅದು ಗುಚ್ಚಿ ಅವು ನೀರು ಬಾಬಾ ತೆಲಿ ಹೊಲ್ತು ತೆಲಿ ಅನ್ ಗುಚ್ಚಿದೆ ಅಂದು ಆ ನೀರು ಕಂತಿ ನೀರು ತೆಲಿ ಬರ್ಪಾಲು ಅಲೆ ಗೊತ್ತುಂಟು ತೆಲಿ ಪರ್ನೆಡ್ಡೆ ಐಕ್ ತೆಲಿ ಕಾನಿದ್ದೀನಿ ಬರ್ಪೇರ್ ಭಯ್ಯ ಬದುಕೊಂದುಂಡುಗೆ ಗಂಟೆ ಪತ್ತೊಂಜಾಂಡೆನ್ನ ನನ್ನ ಹಟ್ಟಿಲ್ಲ ಅವಡು ನನ್ನ ಉಪ್ಪುಗು ನೀರು ದೀವಡು ಎನ್ನೊಂಜಿ ಆಸ್ಟ್ರೇಲಿಯಾದ ಸಬ್ಸ್ಕ್ರೈಬರ್ ಕಾಲ್ ಮಂತೇರು ಅದು ಬಾರಿ ದುಂಬು ಮೆಸೇಜ್ ಮಲ್ತಿತ್ತೇರು ಇನ್ಸ್ಟಾಡ್ ಯಾನ್ ತೂತೇನ ಆತು ತೂದು ಮರತದೇನ ಗೊತ್ತಿಜ್ಜಿ ಎಂಕ್ಲಡ ಪಾತೆರು ಜರೆ ಒಂದು ಹೊಂದಿತ್ತೇರು ಸೊ ಅವೇನು ಮುರಾಣಿ ರಿಪ್ಲೈ ಕೊರಿಯೆ ಅಂಚ ಆರು ಕಾಂಟ್ಯಾಕ್ಟ್ ನಂಬರ್ ಕೇಂದಿತ್ತೇರಿ ನಾವೇನು ಇನಿ ತುಯ್ಯ ಇನಿ ಕಾಂಟ್ಯಾಕ್ಟ್ ನಂಬರ್ ಕೊರಿಯೆ ಅಂಚ ಕಾಲ್ ಮಂತೇರು ಎರಡು ಈತು ಪೊರ್ತು ಪಾತೇರಿ ಅರೆಗ ಅವ್ರು ಮಧ್ಯಾಹ್ನ 2 ಗಂಟೆಗೆ ಮನಸ್ಪೂರ ಆದ ಕುಲ್ದಿರ್ಗೆ ಎಂಕು ಮುಲ್ ನನ್ನ ಉಪ್ಪುಗು ನೀರು ದಿವ್ಡು ನಾನು ಅರಿಪಾಡು ಗಂಟೆ 11 ಒಂದು ಹತ್ತಿರ ಅಂಚ ಬಕ್ಕರನ ಕುಡೋರ ಕಾಲ್ ಮಲ್ಪೆ ನಂಡೇರು ಯಾನ್ ಅಂಚ ಬೇಲೆ ಶುರು ಮಂತೆ ಮಟನ್ ಆವೋಡು ಪನೀರ್ ಆವೋಡು ಮಶ್ರೂಮ್ ಆವೋಡು ಒರಿಯರೆ ನಂಜಿ ಡಿಶಸ್ ಫೇವ್ರೇಟ್ ದ ಪೂರ ಆರ್ಡರ್ ಬೈದು ನನ್ನ ಪೂರ ಮನ್ಪೋಡು ಯಾನೊಂಜಿ ಚೆಫ್ ಇನ್ ಯಾನ್ ತಾರಾಯ್ದತ್ತಿನ ಅವಸ್ಥಿಲ್ಲ ಐಕೆ ಯಜಮಾನ್ರೆಡ ದರ್ಪವನೆ ಅಂತ ತಾರಾಯ್
ಅವು ಗೊರ್ಚಿದೆ ಅವಂದೆಟ್ಟು ದಿವೋಲಿ ಮೂಲಡ್ತಿಲ್ಲ ಲಂಬಲ್ಲಕ್ಕೆ ಏನೊಂದಿಲ್ಲ ವಾನನ್ನೆ ತಾರಾಗ ಇದರ್ತಿನ ಸರಿ ಹಾಕುದ ಮಿಷಿನ್ ಬೇರೆ ಅಂಚ ದರ್ತದ ಹಾಕುದ ಕರೆಕ್ಟ್ ದರ್ಪೋನ ನಡುವೆ ಜೇ ಪೆಟ್ಟು ಹಾಕು ಎನ್ನ ಇಂಚರಿ ಯಾನ್ ಹರಡ ಪಟ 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 ಹಾಕಿದ್ದೆ ಜೇ ಪೆಟ್ಟು ಹಾಕಿದ್ದೆ ಮುನೇರು ಅಂತೆರತ ಇಂಚಿನ ಕೆಟೆ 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 ನಡುವೆ ಆ ಪುಂಡಿ ಅರೆ ಪಪ್ಪ ಪುಂಡಿ ನಿನ್ನ ಪುಂಡಿ ತಿಂದ ಪುಂಡಿ ಬೋಟ್ ಚಾವಿ ಎಂಗಲ್ಲ ಆತಂಡು ಕಾಂಡದ ಆತಂಡು ಪುಂಡಿನ ಹಾಕಿ ಪುಂಡಿನ ಬಂಗುಡೆ ಪುಳಿ ಮುಂಚಿಲ್ಲ ಅಲ್ಲಿ ಬಿಡು ಬೇರೆ ತಾರಬೇನ ಹಾಕೊಂಡಿಗೆ ಇಂದುತ್ತಲೆ ಎನ್ನ ಅವಸ್ಥೆ ತದ ಎನ್ನ ತಾತ ಇದರ್ತಿನ ನೆಲಟ್ಟು ಗುಲ್ಲೂಜಿ ಗಸಿ ಬಾಡ್ಲೆ ಮೂಲೆಗುಲೆ ಯಾವ ಇತ್ತೆ ಮೇರ್ ಮಲ್ಲ ಜನನ ಗೊಬ್ಬರ ಮೇರೆಗೆ ಎಂಜ ಗೊತ್ತು 6 ಬಂಡ ಎಂಜ ಅಂದು ಗೊತ್ತಿಜ್ಜಿ ಎಂಜ ಗೊಬ್ಬುನು ಮೇರೆ ಗೊತ್ತುಂಟು ಗೊಬ್ಬರ ಮೆನಕ ಬಳ್ಳೆ ಅಲ್ಲ ದೀಪೇರಲ್ಲ ಬಿರಿಯತ್ತಲ್ಲ ಬಳ್ಳೆ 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 ಗೋಲ್ ಬಳ್ಳೆ ಗೋಲ್ ಬಳ್ಳೆ ಸ್ವಾಮಿ ಕೊರಗಜ್ಜನ್ಲೆ ಪಾಡ್ಲೆ ಆಜಿ ದಿಲೆ ಮುಜ್ಜಿ ಈ ಕಾಯಿ ಮುಜ್ಜಿ ಒಂಜಿ ನಿಮ್ಮೋಲು 1 2 3 ಇನಿ ಮಟನ್ ಎಂಕ್ ಮಟನ್ ದಾದ ಮನ್ಪೊಡ ಎಂಕ್ ಎಲ್ಲಿ ಉಪ್ಪುನಗೆ ಅಜ್ಜಿ ಅನ್ನ ಪಪ್ಪನ ಅಮ್ಮ ಮಾತ್ರ ನಿಂತೇರು ಆರು ಏಪ ಮಾಸ ಮಲ್ಪನ ಮಟನ್ ಮಲ್ಪನಲ್ಲ ಬಟಾಟೆ ಹಾಡು ದೇ ಮಾಸಲ ಬಟಾಟೆಲ್ಲ ಸುಕ್ಕ ಅಲ್ಪರು ಗೊತ್ತುಂಡತ ಎಡ್ಡಾಪುನಂದು ಯಾನ್ ಮಾತ್ರ ಇನಿ ಮುಟ್ಟ ಮಲ್ಪುಜಿ ದಾಯ ಪಂಡ ಅಪ್ಪಗ ಇಲ್ಲಳು ಮಸ್ತ್ ಜನ ಮಾಸದ ರೇಟ್ಲ ಜಾಸ್ತಿ ಒಂತೆ ಮಾಸಗದ್ದು ಮಸ್ತ್ ಬಟಾಟೆ ವಾಡು ನಿತ್ತೇರು ಇತ್ತ ನಮ್ಮ ಉಪ್ಪುರು 3 ಜನ ನಮ್ಮ 1 kg ಮಾಸ ಮನದಾನಿ ಮುಟ್ಟ ಬರ್ಕೊಡು ಬಟಾಟೆ ಕೂಡ ಬೇರೆ ಅಂಚನ್ ಬಟಾಟೆ ಪಾಡುಜಿ ಬಟಾಟೆ ಪಾಡ್ನ ಸೂಪರ್ ಹಾಕು ದಾದ ಬಟಾಟೆ ಪಾಡೋಡು ಬರ್ಚ ಬೇರೆ ಅಯ್ಯೋ ಸುಮ್ಮಿಗೆ ಈರ್ ದಾದಂದು ಕಂಕನೆ ಪಡ ದಾಲ ಇಜ್ಜತ್ತ ಇಂದನ ಪಪ್ಪನ ಚೊಂಬು ಕಾಶಿ ಪೋಪನತ್ತು ಫಸ್ಟ್ ಶಬರಿಮಲೆ ಪೋನಾಗನೇ ದಿನ ಇನ್ನು ಇಲ್ಲಿ ನಿಲ್ಲಿಕ್ಕೆ ಬಾರಿ ಗೌಜಿ ಗಮ್ಮತ್ ಎಟ್ಟೆ ಹಾಕು ಮಸ್ತ್ ಜನ ಇರ್ತುಂಡ ಜಾಸ್ತಿ ದಿನ ಇಜ್ಜರೆ ಅಲ್ಲಿಗೆ ಡ್ಯೂಟಿ ಉಂಟು ಅಂಚ ಅಲ್ಲಿ ರಜೆ ಮಲ್ಪಲಕ್ಕೆ ಇಜ್ಜಿ ಇನಿ ನಮ್ಮ ಮಟನ್ ಸುಕ್ಕ ಮನ್ಪುಗ ನೆಟ್ ಮಟನ್ ಉಂಡು ಮೂಲು నేను ಸುರೋಕಿತ್ತೆ ಬೆಯ್ಯರದೀಕ ಬೊಕ ಇಲ್ಲಡು ಜೋಕುಲಿತ್ತದ ಬೇಯ್ತಿನ ಕುಕ್ಕರ್ಡ್ ಬೆಯ್ಯರ್ದೀನ ಒಂತೆ ನೀರನ್ನು ಆಯ್ತು ಜೋಕ್ಲೆ ಕೊರ್ಲೆ ಒಂಚೂರು ಪೆಪ್ಪರ್ ಪೊಡಿ ಪಾಡ್ದು ಬಾರಿ ಎಡ್ಡೆ ಜೋಕ್ಲೆ ಮಸ್ತ್ ತ್ರಾಣ ಒಂಥರ ಸೂಪುಲ ಕಾಪು ಮಟನ್ ಸೂಪ್ ಓಕೆತ್ತೆ ಬೆಯ್ಯರ್ದೀಕ ಬೆಯ್ಯರದಿ ಎರೆ ಮೂಲಂತೆ ಬಟರ್ ಪಾಡೊಂದುಂಡೆ ನಿಕ್ಕಲು ತುಪ್ಪಲ ಪಾಡೊಲಿ ತುಪ್ಪ ಪಾಡ್ಲೆ ಒಂದು ಬೆಣ್ಣೆ ಕರಿಂಚುಂಡು ಐಕೆ ಮೂಲೊಂಜಿ 2 ಸ್ಪೂನು ತಾರದೆಣ್ಣೆ ಪಾಡೊಂದುಲ್ಲೆ ಐದಕ್ಕಿತ್ತೆ ತಾರದೆಣ್ಣೆಗೆ ಮೂಲೊಂಜಿ 4 ಎಸಳು ಬೆಳ್ಳುಳ್ಳಿಲ 1 ತುಂಡು ಶುಂಠಿಲಿಂಚ ಬುದ್ದು ದೀತೆ ಅವೆನ್ ಪಾಡೊನ್ಲೆ ಇದಕ್ಕೆ ನಾನೊಂಜಿ ಮಲ್ಲ ನೀರುಳ್ಳಿ ಬೊಕೊಂತೆ ಬೇಸು ಇತ್ತೆ ಒಂಜಿ ತುಂಡು ಚೆಕ್ಕೆ ಪಾಡೊಂಡೆ ಅಂಚನೆ ಎನ್ನುಲು ಎಲ್ಲಿಯ 2 ಟೊಮೆಟೊ ಪಾಡೊಂದುಲ್ಲೆ ಟೊಮೆಟೊ ಸ್ಮೂತ್ ಆವಡು ನಿಜ್ಜಿ ದಯಪಂಡ ಮಾಸದೊಟ್ಟಿಗಿತ್ತ ಬೇಯ್ತು ಕಲ್ಲಡುಂಡು ಒಂದು 1/4 ಚಮಚ ಮಂಜಲ್ ಪಾಡ್ದು ಮಿಕ್ಸ್ ಮಾಡ್ತದೆ ನಾನು ಮಟನ್ ಪಾಡ್ಗ ಇತ್ತ ಒಂಜಿ ಹದೋತ ಲಿಂಬೆ ಪುಳಿ 1.5 kg ಅಂಡ 1 ಲಿಂಬೆ ಪುಳಿ ಪಾಡ್ಲೆ 1/2 kg ಅಂಡ ಅರ್ಧ ಯಾವು 1 kg ಅಂಡ ನೇರ್ದೊಂಚೂರು ಎಲ್ಲಿಯ 1 ಲಿಂಬೆ ಪುಳಿ ಪಾಡ್ನ ಯಾವು ಲಿಂಬೆ ಪುಳಿ ಪಾಡ್ನ ಸಾಫ್ಟ್ ಹಾಕು ಮಟನ್ ಮಸ್ತ್ ಪರ್ತಿದಲ್ಲ ಕಾಪುಂಡ ಐಕ್
ನನ್ನತ್ತೆ ಫುಲ್ ಅವರ ಮಿಕ್ಸ್ ಕೊರ್ದು ಉಪ್ಪು ಪಾರ್ದು ಬೇಯರದೀಗ ಉಪ್ಪು ಪಾರ್ದು ಲಿಡ್ ಮುಚ್ಚಿಗ ಬೋಡಾಂಡ ಒಂಜಿ ಅರ್ಧ ಗ್ಲಾಸ್ ನೀರು ಮೈಪೊಲಿ ನೀರು ಮೈತಿಜನ ನಾವು ನೀರು ಬಿಟ್ಕೊಡು ಯಾನೊಂಜಿ ಅರ್ಧ ಗ್ಲಾಸ್ ತಕ್ಕ ನೀರು ಮೈಪೆ ನಾನು ಒಂಜಿ 4 ಬುಲೇದು ಮಾಸಾಂಡ 4 ವಿಸಿಲ್ ಬರಡ್ ಲತ್ತು ಮಾಸಾಂಡ ಒಂಜಿ 3 ವಿಸಿಲ್ ಯಾವು ಲತ್ತು ಬುಲೇದು ಗೊತ್ತಾಪುನಿಂಚ ಪಂಡ 3 ನಗ ಮಸ್ತ್ ಬುಲೇದಾಂಡ 3 ನಗ ಗಟ್ಟಿಪ್ಪುಂಡು ಪಾಡರೆ ಮರತ್ರ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಬೊಕ್ಕ ಲಾಸ್ಟಿಗೆ ಬೊಕ್ಕ ಪಾಡೋಡು ಇತ್ತೆ ನನ್ನ ಮೂಲು ಮಾಸ ಬೇಯ್ತಂಡು ಕುಕ್ಕರ್ ಚೌಲ್ಯನ ನಮ್ಮ ಮಸಾಲೆ ರೆಡಿ ಮಲ್ಪುಗ ಮೂಲಿ ಎಳ್ಯ ಒಂಜಿ ತಾರ ಇಲ್ಲ ತೊಂದ್ಯಾನು ಈತ್ ಮಲ್ಲ ಒಂಜಿ ತಾರೈ ಐಕ್ ಎಳ್ಯ ಒಂಜಿ ನೀರುಳ್ಳಿ ಮುರ್ದಿ ಒಂತೆ ಬೇಸೊಪ್ಪುಂಡು ಒಂಜಿ ಅರ್ಧ ಚಮಚ ಮಂಜಲ್ ದೆಕ್ಕ ಪಾರ್ದು ಬೇತೇನೆ ಫ್ರೈ ಮಲ್ಪರೆ ಬೊಕ ಮೂಲು 15 ಉದ್ದ ಮುಂಚಿದ ತೊಂದೆ ಒಂಜಿ 5 ಉದ್ದ ಮುಂಚಿಂದು ಕಾರಗ್ ಬೊಕ 2 ಚಮಚ ಕೊತ್ತಂಬರಿ 1/4 ಚಮಚ ಮೆತ್ತೆ 1/4 ಚಮಚ ಎಡ್ಡೆ ಮುಂಚಿ ಬೊಕ ಒಂಜಿ ಚಮಚ ಜೀರಿಗೆಲ ಒಂಜಿ 5 ಎಸಳು ಬೆಳ್ಳುಳ್ಳಿಲ ಇಂದು ಫ್ರೈ ಮಲ್ಪರೆ ಪೊದುಪೆರೆಜ್ಜಿ ಪಜ್ಜಿಯೆ ಪಾಡ್ರೆ ಬೊಕ್ಕ ಇನ್ನೇನು ಬರೀಕ್ ದೀಪೆ ಬೊಕ ಗರಂ ಮಸಾಲೆ ಐಟಮ್ ಒಂಜಿ ಜಾಯಿ ಅರ್ಧ ಸ್ಪೂನು ಗಸಗಸೆ ಅರ್ಧ ಸ್ಪೂನು ಬಡೆ ಸೊಪ್ಪು ಒಂಜಿ 2 ಮಲ್ಲ ಚಿಕ್ಕನ್ ಪೊಡಿ ಮಲ್ದಿವನು ಒಂಜಿ 4 ಲವಂಗ ಬೊಕ ಗರಂ ಮಸಾಲೆ ಪ್ಯಾಕೆಟ್ ಒಂಜಿ ಪೂ ಬರ್ಪುಂಡು ಆ ಪೂ ಇತ್ತಂಡು ಅವೆಲ್ಲ ಒಂಜಿ ಪಾಡೊನ್ನೆ ಕಾಯಿ ಪೊಡಂಡ ಅರ್ಧಲ ಪಾಡೊನೆ ಅಣ್ಣಂದು ಪಾಡ್ಲೆ ಒಂದು ಮಸ್ತ್ ಎಡ್ಡೆ ಮಸ್ತ್ ಟೇಸ್ಟ್ ಕೊರ್ಪುಂಡು ಈ ಗರಂ ಮಸಾಲೆ ಪ್ಯಾಕೆಟ್ ಉಪ್ಪುನ ಕಾಯಿ ಇತ್ತೆ ಗ್ಯಾಸ್ ಕೊತ್ತಾಯ ಸುರೂಟ್ ನಮಗೆ ಗರಂ ಮಸಾಲೆ ಪೂರ ಫ್ರೈ ಮಲ್ಪೊಡು ಈ ಕಸೆ ಬೊಕ್ಕ ಪಾಡ್ಗ ಬಾಕಿದೇನು ಪೂರ ಸುರು ಫ್ರೈ ಮಲ್ತೊಂಡುಗ ಒಂತೆ ಫ್ರೈ ಯಾವು ಒಂತೆ ಬೆಚ್ಚ ಅನ್ನಗನೆ ಇನ್ನೆಲ್ಲ ರಡ್ಡೆಲ್ಲ ಪಾಡ್ದು ಪಕ್ಕದೆ ತೀಕ ಒಂತೆ ಬನಲೆ ಫಾಸ್ಟ್ ಇದು ಗ್ಯಾಸ್ ಫಾಸ್ಟ್ ಇದು ಬನಲೆ ಬೆಚ್ಚೇರ್ನೆ ಇನ್ನೇನು ತೆತ್ತೊನ್ಗ ಯಾವು ಲೈಟ್ ಫ್ರೈ ಆಯ್ನ ಒಂದು ಕರಂಚರ ಬಂದು ನನ್ನ ಕೊತ್ತಂಬರಿ ಮೆತ್ತೆಲ್ಲ ಎಡ್ಡೆ ಮುಂಚಿಲ ಒಂತೆ ಫ್ರೈ ಮಲ್ಪಂಗ ಕೊತ್ತಂಬರಿ ಪೂರ ಫ್ರೈ ಆದ ಎತ್ತಿ ಬೊಕ್ಕ ಮುಂಚಿ ಪಾಡೋಲ್ಲ ಇದು ನಾವು ಕೊತ್ತಂಬರಿ ಪೂರ ಕರಂಚುಂಡು ನೋಡೋಣ ಒಂಚೂರು ಎಣ್ಣೆ ಪಾರ್ದಲ ಫ್ರೈ ಮಲ್ಪೊಲಿ ಪಾಡಂದೆಲ್ಲ ಮಲ್ಪೊಲಿ ಪುಗೆ ಬರೋದುಂಡು ಯಾವು ಒಂಚೂರು ಎಣ್ಣೆ ಬೋಡು ಚೂರು ನೀರುಳ್ಳಿ ಬೊಕ್ಕ ಬೇಸೊಪ್ಪು ಈರುಳ್ಳಿ ಫ್ರೈ ಆಗಿ ಬೊಕ್ಕ ಈ ಮಂಜಲ್ಲ ತಾರ ಇಲ್ಲ ಪಾಡ್ದು ಫ್ರೈ ಮಲ್ಪುನು ಸುಕ್ಕಾಂಡ ತಾರ ಎಡ್ಡೆ ಫ್ರೈ ಮಲ್ಪೊಡು ಚಿಕನ್ದ ಪೂರ ಇಂಚ ತೋಷ್ಪಾದ ಅಂಚೆನೆ ಇನ್ನೊಂತ ವೀಡಿಯೋ ಅಂತ ಡಿಸ್ಟರ್ಬೆನ್ಸ್ ಉಂಡು ಇಲ್ಲ ಜೋಕ್ಲುಲ್ಲೆರು ಜೋಕುಲು ಅಂಚಿ ದಾದಾಲ್ಪು ಜೋಕುಲು ಅಬತಲ ಕಟ್ಟೊಂದುಲ್ಲೆರು ಗೊಬ್ಬೊಂದುಲ್ಲೆರು ಫ್ರೈ ಆಯ್ನ ಎಡ್ಡೆ ಪೊಡಿ ಆಂಡು ಗ್ಯಾಸ್ ಆಫ್ ಇತ್ತೆ ಈ ಸುರೂಕು ನಮ್ಮ ಈ ಮುಂಚಿ ಸಾಮಾನು ಫ್ರೈ ಮಲ್ತಿನಕ್ಕೆ ಈ ಗರಂ ಮಸಾಲೆ ಪೂರ ಪಾಡ್ದು ಒಂಚೂರು ಪುಳಿ ಯಾವ್ದು ಯಾಕಂದ್ರೆ ಲಿಂಬೆ ಪುಳಿ ಇಲ್ಲ ಟೊಮೆಟೊಲ ಪಾಡ್ದ ಇನ್ನೇನಿತ್ತೆ ಗ್ರೈಂಡ್ ಮಲ್ತೊನ್ಗ ಸುರೂಕು ನೀರು ಬೈತದೆ ಗ್ರೈಂಡ್ ಮಲ್ಪೊಲಿ ಐತೆ ಜೋಕ್ಲೆಗೊಂತೆ ಸೂಪು ಕೊರ್ಕ ಬಂದನೆತ್ತ ನಮಕಬ್ಬಗ ಮಸಾಲ ಡ್ರೈ ಹಾಕೊಂಡು
ಇಂದೆಟ್ಟು ಮಟನ್ದೊಟ್ಟಿಗೆ ಎಂತ ಲಿವರ್ಲ ಪಾಡದುಂಡು. ಮತ್ತೆ ನೆಕ್ಕು ಚೂರು ಪೆಪ್ಪರ್ ಪುಡಿ ಪಾಡೋದು. ಏರೆಗ ಸೂಪ್ ಬೋಡು ಏರೆ ಮಾತ ಸೂಪ್ ಬೋಡು ಸೂಪ್ ಬೋಡ ಏನಕ್ಕೂ ಬೇಗ ಬಲೆ ಜಾಗ್ರತೆ ಇಡ್ತಿ ನೋಡು. ಆಚು ನಾ ಸೂಪ್ ಹೋಗ್ಬೇಕು ಲಕ್ಕದ ಮೂಲೆ ಕುಚ್ಚಿಲೆ ಜಾಗ್ರತೆ ಕಾರ್ ಹಿಡ್ದಾಗ ಮೆಲ್ಲ ಕಾಂಡ ಪೇರು ಚಾ ಪೂರ ಕಂಕನ ಕಾರ್ದಾರು ರಂಗೋಲಿ ಬಿಡ್ಬೋದು. ಹಾ ಕುಚಿಲೆ ಇತ್ತೆ ರಂಗೋಲಿ ಇಲ್ಲ ಇತ್ತೆ ಮೂತಿ ರಂಗೋಲಿ ಮುಂಚಿದಾರೆ ಒಂತದೆ ತೀಕ ಒಂತದೆ ತೀದು ಬೊಕ್ಕ ಈ ಜೀರಿಗೆಲ್ಲ ಬೆಳ್ಳುಳ್ಳಿನ ಪಾರ್ದು ಗ್ರೈಂಡ್ ಮಲ್ಪುಗ. ಇದೊಂದು ಜೀರಿಗೆ ಬೆಳ್ಳುಳ್ಳಿ ಫ್ರೈ ಆಗಿ ಬೊಕ್ಕ ಈ ತಾರ ಏನು ಪಾರ್ದಂಜಿ 2 ಸುತ್ತು ಬರ್ಪಾಗ ಯಾವ ಜಾಸ್ತಿ ಗೊಚ್ಚಿ ತಾರ ಈತು ಬರ್ಪ 2 ಸುತ್ತು ಯಾವ ನನ್ನ ಕುದಿಪಾಗ ಪಾಡ್ದು ಕುಕ್ಕರ್ ಇಟ್ಟು ಮಟನ್ ಟ್ರಾನ್ಸ್ಫರ್ ಮಾಡ್ತದ್ದು. ಫಸ್ಟ್ ಈ ಮುಂಚಿದರೆಕು ಪಾಡ್ದಂತೆ ಕೊದಿಪಾಗ ಇತ್ತೆ ಸುರು ಮುಂಚಿದರೆಕು ಪಾಡ್ದನ್ನು ಕೊದಿಪರದಿ ಎಂದೆಟ್ಟು ಕೊದ್ದಿದಾಯಿ ಬೊಕ್ಕ ನಮ್ಮ ತಾರಾಯಿ ಪಾಡ್ಗ ಮಿಕ್ಸಿಡ್ ಗ್ರೈಂಡ್ ಮಲ್ತದಿನ ಇತ್ತ ಕೊದಿತೊಂದುಂಡು ನನ್ನ ಈ ತಾರಾಯಿನ ಪಾಡ್ಗ ತಾರಾಯಿನ ಪಾಡ್ದು ಫುಲ್ ಮಿಕ್ಸ್ ಕೊಡ್ತ ಫುಲ್ ಮಿಕ್ಸ್ ಕೊಡ್ದು ಕೊದಿತನ್ನಾಂಡು ನನ್ನ ಪೂರ ನೀರು ಆಜಿ ಉಂಡು ಸುಕ್ಕ ಹಾಪುಂಡವು ಮತ್ತೆ ಡ್ರೈ ಆಡು ಚೂರು ಕೊತ್ತಂಬರಿ ಸೊಪ್ಪು ಪಾರ್ದು ಬಾಯಿ ಮುಚ್ಚಿದ್ದು ಗ್ಯಾಸ್ ಆಫ್ ಬೋಡಾಂಡ್ ಒಂಚೂರು ಒಗ್ಗರಣೆ ಪಾಡ್ಲೆ ನೀರುಳ್ಳಿದ ಇಂದೆಟ್ಟೆ ಸೂಪರ್ ಆಪುಂಡು ಟೇಸ್ಟ್. ಮಟನ್ ಫ್ರೈ ಆಂಡು ನಾನೈತೆ ಪನೀರ್ ಆಗೋದು ಕೂಡ ಮಶ್ರೂಮ್ ಆಗೋದು ಗಂಟೆ 15